ಮಚ್ಚ ಬನ್ನಗೆ ಎಂಗ್ರಪ್ಪ ನೆನಪಂಡು ಎನ್ನ ಜನರಲ್ ನಾಲೆಜ್ ಪ್ರಕಾರ ಯಾನ್ ದುಂಬು ತೂತಿನ ಪ್ರಕಾರ ನಿನ್ನ ಸೊಂಟೊಡು ಒಂಜಿ ಕಪ್ಪುದ ಮಚ್ಚ ಉಂಡು. ಇಜ್ಜ ಎನ್ನ ಜೀವದ ಹೆಂಗ್ ಗೊತ್ತು? ಯಾನ್ ತೂತು ಜನ ಮಾರ ಉಂಡು. ಇಜ್ಜಿನ್ ಎನ್ನ ಜೀವದ ಹೆಂಗ್ ಗೊತ್ತು? ಇಜ್ಜಿನ್ ನಾನು. ಯಾನ್ ತೂತ ಮಾರ ಉಂಡು. ದಾ, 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 ದಾ. ಓಟು ತಾಗದ ತಾಗ ಯಾನ್ಲ ಬೆಟ್ಟು. ಅದೊಂದು. ಆಯ್ನ ಸಾವಾಸನಿಗೆ ಬೊಚ್ಚಿ ಮಾರೆ. ಅಯ್ಯ ಪಾಪ ಹುಲ್ಲಿ ನೀರು ಮುದಿ ಗಂಟದ ಪ್ಲೇಟ್ ಪಾಪ ನೀರು ಹೊಲೆ ಬೇಕಾದ್ರೆ ನಿಕ್ ನಾ. ಯಾ ಯಾನ್ ತೂತೆ ಯಾನ್ ತೂತೆ ಉಂಡಿ ಉಂಡಿ ಯಾನ್ ತೂತೆ ಯಾನ್ ತೂತೆ. ಉಂಡಾ ಉಂಡಾ ಮಚ್ಚ ಉಂಡಾ ಉಂಡಾ. ಓಲ್ಲ ಮೀಯನಗ ಸಾಬೂನ್ ಪಾಡ್ದ ತಿಕ್ಕನಗ ಸಾಬೂನ್ದ ನುರೆಟ್ ಜಾರ್ದ ಚೂರ್ ತಿರ್ತು ಪೋತು. ತೀರ್ಥ. ಅಯ್ಯೋ. ನೀರು ಮಾಡ ನೀರು ಮುದಿ ಗಂಟದ ಪ್ಲೇಟ್ ಪಾಪ ನೀರು ಹೊಲೆ. ಯಾನ್ ತೂತೆ ಯಾನ್ ತೂತೆ ಯಾನ್ ತೂತೆ. ಉಂಡಾ ಉಂಡಾ ಕುರು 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 ಕುರು. ಓಲ್ಲ ಸಾಬೂನ್ ಪಾಡ್ದ ತಿಕ್ಕಿನ ಪೋರ್ಸುಗು ನುರೆಟ್ ಜಾರೊಂದು ಸೀದ ಜತ್ತ ನೆಲಟ್ ಪೋತು. ಕರು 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 ಬೋಜಾ ಕಾಸು ಬೋಜಾ ಐಕೆ ಪನ್ಪು ನನ್ನ ನನ್ನ ಗೊತ್ತಾನತ ಬೆಟ್ಟು ಪುರ ಪಾಡರ್ಚಿ. ಅವ್ ಮಾರ ನಿಕ್ ಒಂಜಿ ಒಂಜಿ ಲೈಫ್ ಒಂಜಿ ಸರ್ತಿ ಗೆಂದಿನ ಈತ ಮಾತ ಮಾತಾಡಲ್ಲ ಪೋ ಪೋ ಪೋ. ಧರ್ಮ ಕಾಸು ಬೋಜಾ. ಆ ಕೊರಿಯತ್ತ ಮಾರ ಹೋಯ. ನನ್ನ ಪಾಡರ್ಚಿ. ಕೊರಿಯತ್ತ ಮಾರ ಪೋ ಮಾರ ಕೊರಿಯತ್ತ ಪೋ. ಇರ್ತದೆ ಮಂಡೆ ಕೈ ದೀತೀನಿ. ನಿಕ್ಕೆ ಅನ್ ಬೊಚ್ಚಿ ಬೊಚ್ಚಿ ಬಣ್ಣ ಕೇಂದ್ರ ನನ್ನ ಪಾತ್ರ. ದಾದಾ. ನೂದು ನಿಕ್ಕು ನೂದು ತಿಕ್ಕಂಡೆ. ಎನ್ನ ಇಂಚಿನ ಒಂದ್ ಸಾವಿರ ಪೋಂಡೆ. ಹೌದೇ? ನೀನನ್ನು ಒಂಜತ್ತು ಒಂಜಿ ದಿನ ಚಟ್ಟಿಡು ಒಂದ್ ಸಾವಿರ ಪಂದು ಆ ಎರಡು ಒಂಜಿ ಸಾವಿರ ರೂಪಾಯಿ ಬೆಟ್ಟು ಮಾಡ್ದೆ. ಏ ನಮ್ಮ ಬರಿತಿಲ್ಲದ ನಾಯಕಿಯರು ಎಲ್ಲೇ ಬೈರಸ್ ತೊಂದು ತಾರಡ್ ಜಪ್ಪುನ ಇಡೀ ಊರು ತೋಜದತ್ತ ಆನೇ ಬಂತೆ ಅನ್ನಿ ನಾನು ಒಂಜತ್ತು ಒಂದಿನ ಚಡ್ಡಿಡು ಉಂತಾವೆ ಅಕ್ಕ. ಎನ್ನ ಜನರಲ್ ನಾಲೆಜ್ ಪ್ರಕಾರ ಬಂದ್ಪಿನಿ. ಏನ? ಇನ್ನು ಕಾರ್ದ ಗಂಟುಡು ಒಂಜಿ ಮಚ್ಚ ಉಂಡ. ಆಯ್ ಪೂರದೆತ್ತು ಸಲ್ಮಾನ್ ಖಾನ್ ಲೆಕ್ಕ ಉಂಚೆ ಪಂದು ಯಾನ್ ಪೂರದೆತ್ತು ಉಂತಾರೆ ಯಾನ್ ತಾನೆ ಸನ್ನಿ ಲಿಯೋನ ಅಂದ್ರೆ ಈ ಬೆಟ್ಟಿಂಗ್ ಈತ್ ಮಾತ.